ಬೊಂಬೈ ಕರ್ನಾಟಕ ಸೇರಿನಂಚ ಮಾತಾ ಕಡೆಟ್ಲ ದಿನೋಡ್ದು ದಿನ ಬಂಜಿದ ಬಡವದ ಬೇಡಿಕೆ ಜಾಸ್ತಿ ಆವೊಂದಿತ್ತದು. ಜನಕುಲ್ನ ಬೇಡಿಕೆಗೆ ತಕ್ಕ ಸಂಘ ಸಂಸ್ಥೆ ಅಂಚನೆ ಸರಕಾರ ಆಹಾರ ಪೂರೈಕೆ ಮಲ್ತೊಂದಿತ್ತಂಡಲ ಅವು ಯಾರೊಂದಿಜ್ಜಿ ಊರು ಅಂಚನೆ ಬೊಂಬೈಡ್ ಇತ್ತೆ ದಿನೋಡ್ದು ದಿನ ಸಂತ್ರಸ್ತರು ಜಾಸ್ತಿ ಆವೊಂದಿತ್ತದು. ಬೊಂಬೈದ BR ಶೆಟ್ರನ ಮುತಾಲಿಕೆಡು ನಡತೊಂದಿತ್ತಿನ ಒಣಸ್ತ ಅಟ್ಟಣೆ ಇತ್ತೆ 13,000 20,000 ಜಾಸ್ತಿ ಮಲ್ಪರೆ ತುರ್ತು ಚರ್ಚಾಕೂಟ ಬೊಂಬೈದ ಅದಮಾರ್ ಮಠಟ್ ನಡತಂಡು. ಬೊಂಬೈಡ್ ಸಂತ್ರಸ್ತರಿಗೂ ಒಣಸು ಕೊರ್ಪಿನ ಯೋಜನೆಯನ್ನು ಸುರು ಕಣತಿನಾರು ಯರ್ಮಾಲ್ ಹರೀಶ್ ಶೆಟ್ರ ಮುಂದಕ್ಕೆ ಸಾರಥಿಯಾದ BR ಶೆಟ್ರು ಬತ್ತದು ಅವೇನು ಬೊಂಬೈದ ಐನ ಕಡೆಟ ಮಲ್ಪನ ಯೋಜನೆಯನ್ನು ಪಾಡದು ಇತ್ತೆ ಸುಮಾರು 20,000 ಜನತ ಒಣಸು ತಯಾರು ಮಲ್ಪನ ಅಟ್ಟಣೆಡು ಉಲ್ಲೇರು. ಕೊರೋನಾದ ಒಂಜಿ ಕೇಳಿದ್ದು ಒಂಜಿ 10 ದಿನದಿಂಚಿ ಫುಡ್ ಕಿಚನ್ ಚಾಲ್ ಮಲ್ದ ಆಲ್ರೆಡಿ ಯಾನು ಬುರುವಲ್ಲಿ ಚಾಲ್ ಮಲ್ದೆ ಅಂಚನೆ BR ಶೆಟ್ರ ನೇತೃತ್ವಡು ಒಂಜಿ 5 ಕೋದಿಡು ಎಂಕಲ್ನ ಸೆಂಟ್ರಲ್ ಕಿಚನ್ ಚಾಲ್ ಆದಂಡು ಅಂಚ ಫಸ್ಟ್ ಎಂಕ್ BR ಕೇಂದ್ರಿ ನಮ್ಮ ಒಂಜಿ ಎಲ್ಲ ಒಂಜಿ ಫುಡ್ ಬರ ಅಗತ್ಯ ಉಂಡು ಪೊಲೀಸ್ ದಾಗಲಿ ಬಗ್ಗೆ BMC ದಾಗಲಿ ಬಂದು ಅದು ನಮ್ಮ ಕೊರಲಿ ಅಂದ ಯಾಕಂದ್ರೆ ಕೊರಕ ಅಂದ ಏತ್ ಕೊರಲಿ ಅಂದ ಯಾವನಿಗೆ 5,000 ಕೊರಲಿ ಬಂದು ಯಾನ ಬಾರಿ ಧೈರ್ಯ ಬಂದೆ 5,000 ಕೊರಲಿ ಬಂದು ಬಕ್ಕ ಹಿಂಗೆ ಗೊತ್ತಾನೆ 5,000 ಬಾರಿ ಬಂಗಾಪುಳಿ ಹಿಂಗೆ ಯಾನೆ ಪಂಡೆ BR ಶೆಟ್ಟಿ 5,000 ಆವಂದೆ ನೋಡ್ದು ನಮ್ಮ ಬೆತ್ತನ ಕಿಚನ್ ಬಂದು ಬಕ್ಕ ಸೆಕೆಂಡ್ ಎಂಕಲ್ ಕಿಚನ್ ಮಲ್ತೀನಿ ದಾದಾರ್ಡು ನಿತೇಶ್ ಮಲ್ಪ ಅವ್ರಿಗೆ ಬಕ್ಕ 3-4 5 ಬಂದು 5 ಕೊಡ್ಡಿತ್ತ ಚಾಲು ಉಂಡು ಒಟ್ಟು ಅಂಚೆ 10 ದಿನದಿಂಚಿ ಒಣಸು ಮತ್ತು ಪಟ್ಟಣದಲ್ಲಿ ಎಂಕಲ್ ಒಂದು ಟೋಟಲ್ ಲೆಕ್ಕ ಒಂಜಿ 22,000 ಜನಕ್ಕೆ ಒಣಸು ಹೋಗುಂದುಂಡು. ನಾಸಿಕದ ಎಂಕಲಿಗೆ ಫುಲ್ ಮಾಲ್ ಟ್ರಕ್ ದಿಂಜಾದ ಬರೋದುಂಡು ಮೂರು ಖಾಲಿ ಮಲ್ಪವ್ರ ಎಂಕಲಿಗೆ ಎಂಕ ಮಲ್ತೊಂದಿಲ್ಲ ಎಂಕಲ ಸ್ಟಾಫ್ ಆಲ್ರೆಡಿ ಹೋಟೆಲ್ ಇತ್ತಿನ ಹೆಸರಾದ ಎಂಕಲ್ ಅವಲಂತ ಸುಲಭ ಉಂಡು ಫುಡ್ ಮಲ್ತಿಗೆ ಎಂಕಲು ಸಪ್ಲೈ ಪೊಲೀಸ್ ದೊಗ್ಲು ಬರ್ತದೆ ಆಗಲ್ಲ ಆಗಲ್ಲ ಪತ್ತೆ ಮಾಡ್ತಾರೆ ಪೂರ ಸೆಕ್ಷನ್ ದೊಗ್ಲು ಬರ್ತದೆ ತಂದೆ ಎಂಕಲ ಬಾರಿ ಈಸಿ ಅಂಡು ಬೊಕ್ಕ ಎಂಕು ಬೆತ್ತಾಜಿ ನಮ್ಮ ತುಳು ಕನ್ನಡಿಗಸ್ ನಗಲಿಗೆ ಎರಗಲ ಫುಡ್ ಇರೋದೆಲ್ಲ ಅಗತ್ಯ ಬೋಂಡು ಇಲ್ಲಾಡಿ ಮೀನು ಸ್ಟೋ ಅಗಲ ಸ್ಟಾಕ್ ಇಜ್ಜಿಂದಂಡ ಅಗಲು ಎಂಗೆಲ್ಲ ಫೋನ್ ಮಲ್ಪೇರು ನಿಮ್ಮ ರೋನ್ಸ್ ಬಂಟುವಾಲು ಉಳ್ಳೇರು ಆರಿಗೆ ಫೋನ್ ಬೋಪುಂಡು ಆರು ಹೆಂಗೆ ಕಾಡಬಿಡೋರು ಅವನು ಯಾನ್ ಬೇಕು ಅದನ್ನು ಪಾಡು ಮಲ್ತಿ ಎನ್ನ ಗಪಾಶೆಟ್ಟಿ ತುಳು ಕನ್ನಡ ಅಭಿಮಾನಿ ಬಳಗೊಂಡು ಆಗಲೇ ಪಾಡುವೆ ಐಟು ಕೆಲವು ಜನ ಎನ್ನ ಏರಿಯಾ ವ್ಯವಸ್ಥೆ ಉಪ್ಪುಂಡು ಇದು ಗೊರೆಯದಾಗ ಮಣ್ಣು ಫೋನ್ ಮಲ್ತಿರ್ತಾರೆ 2 ಜನ ಕೋಟಿ ಅನ್ನಗಳು ಆಗಲೇ ಬಗ್ಗೆ ಗೊರೆಯದಾಗಲಿ ಫ್ರೆಂಡ್ ಫೋನ್ ಮಲ್ತೆ ಆಗಲೇದೆಲ್ಲ ಮುಟ್ಟಾಡ ಯಾಮ ನಂದು ಈ ಮುಟ್ಟಾಲ ಬಂದೆ ಐದ್ರ ಯಾನು ಎನ್ನ ಗಾಡಿ ಒಂಜಿ ಎತ್ತು ತೀರುಂಡು ಹತ್ತು ಪಾಡ್ದು ಯಾನು 10-5 ಫ್ಯಾಮಿಲಿಗೆ ಒಂದೊಂದು ತಿಂಗಳ ರೇಷನ್ ಯಾನು ಮುಟ್ಟಾಯ ಅದರ ದಿನಕ್ಕೂ 1,200,000 ಜನಕ್ಕೆ ಫುಡ್ ಮಲ್ತಂಗಿಲ್ಲ ಎಂಟಲೆಲ್ಲಂತ ಟೈಮ್ ಪಾಸ್ ನೋಡಿ ಎಂಟಲೆಲ್ಲ ಇತ್ತದೆಲ್ಲ ಬೇಲೆ ಬಿಸ್ನೆಸ್ ಬರ ಬಂದುಂಡು ಅದೊಂದು ಕಾರಣ 7 ಗಂಟೆ ಪೋದು ಮಧ್ಯಾಹ್ನ 1 ಗಂಟೆ ಬಿಟ್ಟು ಎಂಗೆಲ್ಲ ಬೇಲೆ ಹಾಕೋದು ಐದು ಬಗ್ಗೆ ಇಲ್ಲ ಬಂದಿಪ್ಪ ಎಂಗಳು ಬಕ್ಕ ಎಂಟ್ಲದೆಲ್ಲ ಈ ಪ್ರಚಾರದೆಲ್ಲ ಬೋರ್ಡ್ ಇಜ್ಜಿ ಇತ್ತ ಒಂಜಿ ನಿಧಿ ಬರ್ತದೆ ಕೇಂದ್ರ ಕಾಲಿ ಅನಿಗೆಲ್ಲ ಪಾತ್ರನು ಇದನ್ನೊಂದು ಪ್ರಚಾರ ಮಲ್ಪನ ವಿಷಯ ಆಗ್ತಂದು ಒಂದು ದಾಯಪನ್ನ ಒಂದು ಮಾತ್ರೆಗಳ ಬೈದಿನ ಬಂಗ ಅದೇ ಮಾತ್ರೆಲ್ಲ ಒಟ್ಟಾದ ಫೇಸ್ ಮಾಡ್ಬೋದು ಪೂರ ಸಂಘ ಸಂಸ್ಥೆಗಳು ಒಟ್ಟ ಅವಳು ಬಂದ್ಬಿನಿ ನಾನು ಪೂರ ಸಂಘ ಸಂಸ್ಥೆಗಳು ಒಟ್ಟಾದೇ ನಮ್ಮ ಒಂದು ಬೇಲೆ ಮಲ್ತೊಂಡು ಬಂದು ಒಂದು ಎನ್ನ ಒಂಜಿ ಮಾತ್ರೆಗಳು ಬಂದು ಕುಡಿದು ಬಂದಾಗ ನಂಗಿತ್ತ ಮಾತ್ರೆಗಳ ಬಂಗ ಪಂಡ ಏನಂದು ನೆಟ್ಟು ಗೊತ್ತಾನು ಜನಕ್ಕೆ ಪೂರ ನಮ್ಮ ಎಂಚ ಬದುಕೋಡು ಎಂಚ ಇಪ್ಪೋಡು ಬಂದ್ಬಿಡಲ್ಲ ಅವ್ರು ಭಾರಿ ಮೇಲೆ ಅಪರ್ಚುನಿಟಿ ದೇವರೇ ಒಂದು ಕೊಡ್ತಾರೆ ಜನಗಳಿಗೆ ಅವೇನು ನಮ್ಮ ಅಂಚನೆ ಎಂಚ ನಮ್ಮ ಒಣಸ್ ಮಲ್ಪೋಡು ಎಂಚ ಎಲ್ಲ ಕುಲ್ಲೋಡು ಅವು ಭಾರಿ ಮೇಲೆ ಒಂಜಿ ಶಿಸ್ತುದೆಲ್ಲ ಕ್ರಮ ಬರ್ತಂಡು ಆಯ್ತು ಅವು ಭಾರಿ ಒಂಜಿ ಜನಗಳಿಗೆ ಭಾರಿ ಆಯ್ತು ಬೆನಿಫಿಟ್ ತಿಕ್ಕೊಂಡು ಅಂಥದ್ದು ಭಾರಿ ಅಡ್ಡಿ ಕೆಲಸ ಬಟ್ ಎಂಕಲ್ಲು ಎಂಕಲ ಕೆಲಸನ ಏತ ಮುಟ್ಟ ಹಾಪುಂಡು ಎಂಕಲ್ನ ಏತು ಮುಟ್ಟ ಹಾಪುಂಡು 10 ವರ್ಷ ಮುಂದುವರಿಸುವ ಎಂಕಲಗಳ ಜನಗಳು ಮಸ್ತ್ ಜನಕ್ಕಂಥದ್ದು ಅರಿಬೋಡು ಅವು ಬೋಡು ಬಂದುಕೊಂಡು ಅದು ಜನಗಳು ಕಂತು ಕೊಡ್ತಾರೆ ಎಂಗಲ್ ಅವೇನು ಜನಗಳೇ ಪಟ್ಟುಂಡು ಒಂದು ಎಂಗಲ ಕಿಶೋರ್ ಪಟ್ಟೋಡು ಆಲಜ್ಜಿ ಎಂಗಲ ಕೊರ್ಪಿನಾಗ ಮಸ್ತ್ ಚೆನ್ನಾಗಿ ಅವೇನು ಕಂತು ಕೊಡ್ತಾರೆ ಎಂಗಲ್ ಬಗ್ಗೆ ಅವೇನು ತಿಕ್ಕಿನ ಜನಗಳೆಲ್ಲ ಪಡಂದಿಪ್ಪ. ಒಣಸ್ತು ತಯಾರಿದ ಬಗೆಟ್ ಐನ ಕಡೆತ ಮುಖ್ಯಸ್ಥರ ನಗಲೇನು ಮೀಟಿಂಗ್ ಲೆತ್ತಿನ BR ಶೆಟ್ರು ಆ ಚರ್ಚಾ ಕೂಟಡ್ ಒಣಸು ತಯಾರು ಮಲ್ಪುನಗುಲು ಗೆತೊನೊಡ ಐನ ಜಾಗೃತದ ಬಗ್ಗೆ ಪಾತೆರಿಯರು ಒಣಸು ತಯಾರು ಮಲ್ಪುನಗುಲು ಅಂಚನೆ ಒಣಸು ಪಟ್ಟುನಗುಲು ಸುರು ಜಾಗೃತರಾದು ಇತ್ತುದು ಸ್ಯಾನಿಟೈಸರ್ ಕೈಕ್ ಬ್ಲೌಸ್ ಅಂಚನೆ ಮೋನಿಗು ಮಾಸ್ಕ್ ಕಡ್ಡಾಯವಾದ ಪಾಡೋಡು ಪಂಡೆರು ಆತೆ ಅತ್ತ ಒಂದೇ ನಮ್ಮ ತುಳುನಾಡುದಗಲಿಗೆ ಮುಂಬೈ ಮಸ್ತ್ ಸಂಪಾದನೆಯನ್ನು ಕೊರ್ತುಂಡು ನಮಕ್ ಕೊರ್ತಿನ ಒಂಜಿ ಭಾಗನ ಬಂಗಡ ಉಪ್ಪುನ ಸಮಾಜಗ ಕೊರ್ಪುನವು ನಮ್ಮ ಕರ್ತವ್ಯ ಮುಂದೆ ಕಾದೆ ಯಾನು ಬೊಕ್ಕ ಎನ್ನ ಟೀಮ್ ಈ ಬೇಲೆನು ಮಲ್ತೊಂದುಲ್ಲ ಪಂದು ಪಂಡೆರು ದೇವರು ಕೊಡ್ತಿನ ಅನುಗ್ರಹ ನಮ್ಮ ಮಲ್ತೊಂದಿಲ್ಲ ಮುಂಬೈ ನಮ್ಮ ಸೌತ್ ಕರ್ನಾಟಕದಲ್ಲಿ ಮಸ್ತ್ ಕೊಡ್ತುಂಡು ನಮಗೂ ಕೊಡ್ತಿನ ಒಂಜಿ ಅಂಶ ನಮ್ಮ ಕರೋನಾದ ಬುರಾದ ಟೈಮು ನಮ್ಮ ಅವೇನು ವಾಪಸ್ ಕೊಟ್ಟಿನ ಒಂಜಿ ನಮ್ಮ ಏನ್ ಬೇಕು ನಮ್ಮ ಟೀಮ್ ಮನಸ್ಸು ಮಲ್ತದ್ದು ಸ್ಟಾರ್ಟ್ ಮಲ್ತ
ಐಟು ಎನ್ನಡ್ಲ ಜಾಸ್ತಿ ನಮ್ಮನ್ನ ಟೀಮ್ ಹೆಚ್ಚಿ ವರ್ಕೌಟ್ ಮಾಡ್ತಂದಿಲ್ಲರು ಯಾನ್ ಖಾಲಿ ಅಗಲ ಎಂಜಿನ 5 ಎಂಜಿನ ಸಾಮಾನು ಬೋರ್ಡು ಅವೇನು ಸಪೋರ್ಟ್ ಮಾಡ್ತಂದಿಲ್ಲರು ಅವರು ಜಾಸ್ತಿ ಮಲ್ತಿದ್ದು ಕೊಡ್ದು ಆಗಲು ಪೂರ ಮುಂಬೈ ಸಪ್ಲೈ ಮಲ್ಪೊಂಡು ಅವ್ರು ಭಾರಿ ಮೆಹನತ್ ಗೆತ್ತಂದಿಲ್ಲರು ನಮ್ಮ ಟೀಮುದ ಎನರ್ಜಿ ಏತೋ ಪಾಲು ಜಾಸ್ತಿ ಆಗಲ್ನ ಮೆಹನತ್ ಉಂಡು ಆಗಲ್ನಾಗೆ ಇದು ಆಲ್ ಟೀಮ್ ವರ್ಕ್ಸ್ ದೇವ್ರ ದಿನ ಮಟ್ಟ ಕರೋನಾದ ಪ್ರಾಬ್ಲಮ್ ಉಂಟು ಆ ದಿನ ಮಟ್ಟ ನಮ್ಮ ನಿಶ್ಚಯ ಮಲ್ತಿದ ಒಂದು ಹುಣಸು ಚಾಲುದಿವರೆಗೆ ಆಂಡಲ್ಲ ಕರೋನಾ ಬೇಗರ್ದು ಈ ದೇಶದ್ದು ಪೂರ ವರ್ಲ್ಡ್ ಹಿಡಿದು ಬೇಗ ಕರೋನಾ ಗುಣಮುಖ ಪೂರ ಅವೇ ನಮ್ಮನ್ನ ಅಭಿಲ ಸರ್ಕಾರದ ಈತ್ ಕಟ್ಟುನಿಟ್ಟದ ಒಂಜಿ ಸಮಯಡ್ಲ ಈ ಇಂಚಿನ ಒಂಜಿ ದೃಢ ನಿರ್ಧಾರ ಮಲ್ಪೆರೆ ಸೇವೆದ ಮುಖಾಂತರ ಜನಕ್ಲೆಗ್ ಒಂಜಿ ಪೊರ್ತದ ಒಣಸಾಂಡಲ ಕೊರಡು ಪಂಚಿನ ಈರು ಮನಸ್ಸು ಮಲ್ತಿದ್ದಾರೆ ಈ ಮನಸ್ಸು ಮಲ್ಪೆರೆ ಈರು ಎಂಚ ಒಪ್ಪುಂಡ ಸಪೋರ್ಟ್ಲ ಕೊರೊಂದಿಲ್ಲರು ಮುಂಬೈ ಪೊಲೀಸ್ ಕಮಿಷನರ್ ಸಪೋರ್ಟ್ ಕೊರೊಂದಿಲ್ಲ ಗೌರ್ಮೆಂಟ್ ಸಪೋರ್ಟ್ ಕೊರೊಂದಿಲ್ಲ BMC ಕಮಿಷನರ್ ಸಪೋರ್ಟ್ ಕೊರೊಂದಿಲ್ಲ ನಮ್ಮನ್ನ ಪೂರ ಟೀಮಿಗೆ ಪಾಸ್ ಪೂರ ಕೊಡ್ತುಂಡು ಬಗ ಪೂರ ಹಿಡಿದು ಜಾಸ್ತಿ ಸಪೋರ್ಟ್ ಕೊರೊಂದು ನಮ್ಮನ್ನ ಶೇಫ್ನಗಳು ಅಗಳು ಉಣಸ್ ಮಲ್ತದು ಉಣಸ್ ಮಲ್ಪ ನಮ್ಮ ಕೊರ್ಜಿಡ ನಮ್ಮವೇನು ಮುಟ್ಟಾರ ಸಾಧ್ಯ ನೆಜ್ಜಿ ಆಯ್ತಾ ನಮ್ಮನ್ನ ಪಿರಿಯಡ್ ಮಸ್ತ್ ಜನ ಉಳ್ಳಾರ ಆಯ್ತಾ ಮೈಂಡ್ ರೋಲ್ ಮಲ್ಪನಗಳು ಅವ್ರ ಪ್ಯಾಕೇಜ್ ಮಲ್ಪನಗಳು ಒಂದು ಸಪ್ಲೈ ಡ್ರೈವರ್ಸ್ ಗಿವರ್ಸ್ ಅದೆಲ್ಲ ಪೂರ ರಿಸ್ಕ್ ಗೆತ್ತೊಂದು ಬಕ್ಕಲಾಗಲು ಧೈರ್ಯ ಬರ್ತದೆ ಉಣಸ್ ಮಲ್ಪಂದಿಲ್ಲ ಅವು ಮಲ್ಲ ವಿಷಯ ಆಲು ಕೂಡ ಎನ್ನ ಭಾರಿ ಕಿಂಚಿತ್ ವಿಷಯ ಒಂದು ಅದನ್ನ ರೋಲ್ ಮಲ್ಲ ಉಂಡು ಎನ್ನ ಟೀಮ್ದ ರೋಲ್ ಎನ್ನರ್ದು ಮಲ್ಲ ಉಂಡು ಯಾನ್ ಖಾಲಿ ಸಪ್ಲೈ ಮಾತ್ರ ಮಲ್ತು ಕೊಡ್ತೀನಿ ಅದ್ರ ಬಕ್ಕ ಡೆಲಿವರಿಗೆ ಅಗಲ್ ಮಲ್ತದ್ದು ಆಯ್ತಾ ಪೂರ ಒಂದು ಗೊತ್ತೊಂದು ಕೊರೊಂದು ಅಗಲ ಮಲ್ಲ ಟೀಮ್ ಉಂಡ ಖಾಸ್ ಕರ್ದು ಎನ್ನ ಟೀಮ್ ಉಡು ಹರೀಶ್ ಶೆಟ್ಟಿ ನಿತೀಶ್ ಶೆಟ್ಟಿ ಅನೂಪ್ ಶೆಟ್ಟಿ ಬಕ ಸಚ್ಚಿದಾನಂದ ಶೆಟ್ಟಿ ಬಕ ತಲ್ವಾರ್ ಕ್ಯಾಟ್ರಸ್ದ ಸುಭಾಷ್ ತಲ್ವಾರ್ ಅಜಯ್ ಯಾದವ್ ಅಂಚ ಪೂರ ಮುಂಬೈದ ಟೀಮ್ ಮಲ್ತದ್ದು ಹರೀಶ್ ಶರ್ಮಲ್ ಫಸ್ಟ್ದ ಜನ ಸ್ಟಾರ್ಟ್ ಮಲ್ದೀನಿ ಆಯ್ತದ್ದು ಇತ್ತ ಎಡ್ಮಜ ಕಡೆಟರ್ ಇತ್ತ ಉಣಸ್ ಹಾಕೊಂಡು ನನ್ನ ಆಗಲ್ಲ ಡಿಮ್ಯಾಂಡ್ ಕೂಡ ಜಾಸ್ತಿ ಉಂಟು ಆಂಡಲ್ಲ ನಮ್ಮ ಏತಾಪುಂಡು ಕಂಪ್ಲೀಟ್ ಮಲ್ಪನ ಇಟ್ಟು ಒಂದು ಹುಮ್ಮಸ್ಸು ಉಂಡು ಪೂರಾಗಲ್ ನೊಟ್ಟು ದೇವ್ರ ದೀದ್ನಕ ನಡತುಂಡು ಐಟ್ ಮೈನ್ ಸಪೋರ್ಟ್ 16 ಮಟ್ಟ ಬಕ ಪೇಜಾರ್ ಮಟ್ಟದವೆಲ್ಲ ಟೋಟಲಿ ಸಪೋರ್ಟ್ ಉಂಡು ಐಟ್ರಸ್ ಅದು ಒಂದು ಎಡ್ಡೆಡ್ ನಡಪುಂಡು ಬಕೊಂದು ತಲ್ವಾರ್ ಕ್ಯಾಟ್ರಸ್ ಒಂದು ಆಯನ ಪರ್ಸನಲ್ ದೋಸ್ತಿ ಆಯನೆಲ್ಲ ಅಲ್ಪ ಇನ್ನು ಬೈಜಾಯ್ ಆಯನ ಅಲ್ಪರ್ದು ಒಂದೇ ಕಡೆಟ್ 5,000 ಬಕೆಟ್ ಮಲ್ತು ಕೊರ್ಪೆ ನಮ್ಮ ಕಾಲ ಆಯನ ಸಾಮಾನು ಮಾತ್ರ ಬಾರ್ದು ಈ ಚರ್ಚಾಕೂಟುಡು ಅನೂಪ್ ಶೆಟ್ಟಿ ಯರ್ಮಾಲ್ ಹರೀಶ್ ಶೆಟ್ಟಿ ಸಚ್ಚಿದಾನಂದ್ ಶೆಟ್ಟಿ ವಿಶ್ವಮಹಲ್ ದಾದರ್ NB ಶೆಟ್ಟಿ ಕ್ಲಾಸಿಕ್ ಹೋಟೆಲ್ ಮಾಟುಂಗ ಸುಭಾಷ್ ತಲ್ವಾರ್ ಕ್ಯಾಟ್ರಸ್ ಅಜಯ್ ಯಾದವ್ ವಿಕ್ರಾಂತ್ ಯರ್ಮಾಲ್ ನಿತೀಶ್ ಶೆಟ್ಟಿ ಮುಣ್ಕೂರ್ ವೆಂಕಟೇಶ್ ಭಟ್ ಕಟ್ಪಾಡಿ ಅಂಚನೆ ಬೊಂಬೈ ಪತ್ರಕರ್ತರ ಸಂಘದ ಗುರಿಕಾರೆ ಆಯ್ನ ರಾನ್ಸ್ ಬಂಡ್ ಪಾಲ್ ಪಡೆದಿದ್ದರು.